ಹಲೋ ನಮಸ್ಕಾರ ಮಾತ್ರ ಗಂಜಲ್ಲಾರು ಮಾತಾಡಲ್ಲ ಎಂಗ್ಲದ್ದು ಸಖತ್ತಾದಲ್ಲ ಶಶಾಂತೇರ್ನ ಗಾಡಿ ನಮ್ಮ ಉಚ್ಚಿಲ ದೇವಸ್ಥಾನ ಬಿದಾರ್ದ ವಿರಾಟ್ ನಿಕಲ್ ತೂವಲಿ ಏಕಲಂಜಿ ಕ್ರೀಡಾಪಟು ಇಂಟರ್ನ್ಯಾಷನಲ್ ಕ್ರೀಡಾಪಟು ವಿರಾಟ್ వచ్చి ತೋಪಲಿಗೆ ಎಲ್ಲಂಜಿ ಯಾರಿಸೇರ್ ಶಿವಮೊಗ್ಗ ಎಲ್ಲಂಜಿಗೆ ರೆಡಿ ಆತಿನ ಕೋರಿ ಎಂಕಲ ಶಿವಮೊಗ್ಗ ನಮ್ಮನ ವಿನ್ನದ್ ಫಸ್ಟ್ ಬರೋಡೊಂದಿಲ್ಲ ಅದಕ್ಕೆಲ್ಲ ಮತ್ತೆ ಆಶೀರ್ವಾದ ಬೋರ್ಡ್ ಅವರಿಗೆ ಗೆಂದದು ಡೆಲ್ಲಿಗೆ ಬೋರೆಗೆ ನೆಕ್ಸ್ಟ್ ಡೆಲ್ಲಿಗೆ ಹೋಲು ಡೆಲ್ಲಿ ಬೊಕ್ಕ ರಡ್ಡು ಟೂರ್ನಮೆಂಟ್ ಬೊಕ್ಕ ಇಂಗ್ಲಿ ಇಂಟರ್ನ್ಯಾಷನಲ್ ಬೋರೆಂಡು ಒಟ್ಟಿಗೂ ಪೂರ ಕಾಸ್ದ ಅರೇಂಜ್ಮೆಂಟ್ ಒಂದುಂಡು ರಾಕೇಶ್ ಅಣ್ಣೆಲ್ಲ ಪಿತಾರ್ದಿರಿ ಸಲಿ ಫೈನಲಿ ವಿ ಆರ್ ಇನ್ ನಿಯರ್ ಟು ಉಚಿಲ ಚಿಲತ್ತೆ ಬತ್ತು ದಾಂಡಿ ಮಾರೆ ಆತ್ ಬತ್ತ ಗಾಡಿ ಓದಿತ್ತು ಬ್ಯಾಲೆನ್ಸ್ ಲಾಯ್ಕ್ ರಾಗಿಕೊಂಡು ಬಾಡಂ ಬೈದ್ವಿ ಸುಶಾಂತ್ ಬಲೆ ಇನ್ನೊಂದು ಐಕ್ ಯೂನಿಫಾರ್ಮ್ ಡೇ ಬೈದಿ ಪಾರ್ಕಿಂಗ್ ವಾಲ್ ಬಗ್ಗೆ ಅವಲೇ ದಿಕ್ಕನು ಲೈಕ್ ತುಕ ಮ್ಯಾಚ್ ಆಡ ಗಾಡಿ ಬೊಡ್ಚಿ ಅಂತು ನಮ್ಮ ಆಮೇಲೆ ಗೈಸ್ ಎಂಕುಲು ಮೂಲು ಬೈದ ಆಡ ಒಂಜಿ ಕ್ಯೂರಿಯಾಸಿಟಿ ಏನ ಬನ್ನ ಮೂಲ ಲಪಡ ಅವನುಂಡು ಗಟ್ಟದ ಗಾಡಿ ದಕ್ಕಲೆ ಪಕ್ಕ ಊರ್ದ ಗಾಡಿ ದಕ್ಕಲಿಕ್ಕೆ ಏನೇ ವಿಷಯ ಗೊತ್ತಿಜ್ಜಿ ಸುಶಾಂತೇರು ಬರೀಟಲ್ಲಿ ಏ ಹೋಗು ಮಾರೆ ಆಡ ಪಾತಿರ್ತಿದ್ದೆ ಅಂತೆ ತಿರ್ಗದೆ ದಿಂದ ರಗಾಲೆ ಗೈಸ್ ಫೈನಲಿ ಉಚಿಲ ಅನ್ಎಕ್ಸ್ಪೆಕ್ಟೆಡ್ ಬೇರಂಜಿ ಸುಶಾಂತೇರು ಗಾಡಿ ತೇತೊಂದಿರು ಹೊಸತ್ತು ಅಜ್ಜ ಪೋಯಿಂದ ಅರೆಗೆ ಮನಸ್ಸಾಂಡು ಅರೆಗೆ ಮನಸ್ಸಾಂಡು ಪೋಯಿಂದು ಬಕ್ಕ ಬುಡ್ಜೀರ್ ಪೋಡೆ ಅಂಡೀರ್ ಅಜ್ಜ ಅಂಜಿ ಬರ್ತೀನಿ ವಿಡಿಯೋ ಸುಮಾರು ಸಲ ಬೈದ ಅಂಡು ಹೊರಲ್ಲ ವಿಡಿಯೋ ಮಾಡ್ತಿದ್ದದ ಏನು ಉಚಿಲ ಬರ್ತದೆ ಹೌ ಯು ಫೀಲ್ ಹೆಂಗೊಂಜಿ ಮೂಲ ಕೊಂಚ ಅವತಾರನ ಮುಲ್ತಾನ್ ಜಾತಿ ಮುಗಿಸಿಕೊಂಡು ಪ್ರಶ್ನೆ ಉತ್ತರದ ಅನನ್ಯ ಶೈಲಿಯಲ್ಲಿ ತುಳು ದಶಾವಯಸಿ ಸೋಲಿನೊಂದಿಗೆ ಆರಂಭವಾಗುವ ಈ ಅಪರೂಪದ ವಿಡಿಯೋ Zaten. ಮೂಲ ಅಡ್ಡ ಫಟವರ್ ಬಂದು ಏನ ಲೈಟಿಂಗ್ ಏನು ನಿನ್ನ ಡ್ರೋನ್ ಡ್ರಾಪ್ ಅಲ್ಲಯ್ಯ ಮೊಬೈಲ್ ಎತ್ತು ಮಿತ್ತು ದಕ್ಕ ಡ್ರೋನ್ ವ್ಯೂ ಬರ್ಬೋದು ಬರ್ಚಿ ಮಾರೆ ಕರೆಂಟ್ ವೈರ್ ಉಂಟು ಅವನು ಜಾನಿಶಿ ಒಂಜಿ ಗೋಪುರ ಎಂದು ಗೋಪುರತ್ಯ ಹೆಂಗಲೆ ಒಂಜಿ ಡ್ರೋನ್ ಸ್ಪಾನ್ಸರ್ ಮಾಲ್ತು ಅತ್ಯ ಡ್ರೋನ್ ಪದಾರ್ ಮಾಡ್ತ ಕೊಡುಗೆ ಜಾನಿಶ್ ಆಕ್ಚುಲಿ ಇತ್ತೆ ಮನೆ ಬೊಲ್ದು ಬಾರು ಲೇಪಂಡ ಎತ್ತೋಡು ಲೈಟ್ ಉಂಟು ಅಂಚಾಡು ಏ ಒಂದು ಲೈಟ್ ಇಂಚೆ ನೆಪ್ಪೊಡು ಮಾತ ಕಡೆ ಇಂಚ ಪದಂ ಪೋನ ಕ್ಯಾಮರಾ ಪಡೆದಿರ್ತಿಲ್ಲ ಒಂದು ಉಂಡತಾ ಬೊಕ್ಕ ರಾಕೇಶ್ ಕೆರೆ ಪ್ಲಸ್ ಬೈದಿನ ಕರೆಕ್ಟ್ ಉಂಡೆ ಮಾತಾಡಿ ಅದಿರ್ನೋ വീഡിയോ ആൽപ്പറിച്ചാണ് ഓ
ಏನು ಇತ್ತೇನೆ ಬಡ ಹಾಕೊಂಡಿರಿ ಬೇಕರೆ ನಿಂಚ ಬಡ ಹಾಕೊಂಡು ಮನೊಂದಲ್ಲಿ ಅಂದು ಮಾರೆ ಸತಿ ಸರ್ ಓಕೆ ಬೇಕು ತೀರ್ಥ ಮತ್ತು ಭತ್ತ ನನ್ನ ಫೋಕಸ್ ಯಾಪುಜಿ ಮಾರೆ ನೆಟ್ ಸಮಗಾಟು ಲೈಟ್ಸ್ ಅಂದ್ ಮುಲ್ತ ಜೋತ್ಸವ ದೇವಸ್ಥಾನ ಸುಮಾರು ಸಲ ಇಡೀ ಬೈದ ಅಂಡ್ ವೀಡಿಯೋ ಮಲ್ಪ ನೆನ್ನೆ ದಿದ್ದೀಜಿ ಪಕ್ಕ ಪಕ್ಕಲು ರಜೆ ಇತ್ತೇರ ಅಂತ ಮಲ್ಪ ಮನಸಾನ್ ಒಳ್ಳೆ ವೀಡಿಯೋ ಮಲ್ಪರೆ ಬಿಡ್ಪುಜೀರ್ ಸೊ ವೀಡಿಯೋ ಬರ್ತದೆ ನಿಕ್ಕಲು ಒಳ್ಳೆ ತೋಡ ಪಂಡ ಆತು ಅವಸರ ಉಂಡು ಲೈಟಿಂಗ್ ಬಂಡ ದಾದನ ಕುಡ್ಲಾಗೆ ನೈಟ್ ಪೋತುಜಿ ಕುಡ್ಲಾಡ್ ಲಿಂಚನೆ ಎಪ್ಪಂಗೆ ಕುದ್ರೋಳಿಡು ಮೇಬಿ ಲಾಸ್ಟ್ ಟೈಮ್ ಅಲ್ತ ವೀಡಿಯೋ ಪಾಡ್ದೆ ನಂದು ಈ ಸಲ ಪಾಡ್ಕ ಈ ಸಲ ಪೋಂಡ ಪಾಡ್ಕ ಪಂಡ ಫುಲ್ ಬಿಸಿ ಇಲ್ಲ ಅಂಚಾದು ಏರೆಗ ಬಟ್ರು ನೆರಿಯರಿಗೆ ನಡುಟ್ಟು ಜಾಯಿನ್ ಆಯ್ನಿಕ್ ನಾ ಬಡ ಬಣದಿತ್ತ ಬಲ ಆಯ್ತಾ ಪೋ ಎದುರು ಲೈನ್ ಉಂಟು ಪಲಾವ್ ತಿಂತ ಗಮದ್ಯಾ ಅವಳು ರೀ ವೈಟ್ ಅಂಗಿ ಬೇಕ ಲುಂಗಿ ಬಾರ್ದಿತ್ತೀರಿ ವೈ ಅವಳು ರೀ ವೈಟ್ ಅಂಗಿ ಬೇಕ ಲುಂಗಿ ಬಾರ್ದಿತ್ತೀರಿ ಯಾ ನಿಮೇನೆಂದು ಸಮ 2 ಪ್ಲೇಟ್ ತಿತ್ತೊಂದುಲ್ಲೇ ಚೂಪೆ ನೇರ ಜನ ಬೇತ್ತೆ ನನ್ನಲ್ಲ 2 ಪತಂಬಲ್ಲ ಎಂಜಾಯ್ ಇತ್ತ ಬಡಂಬ ಮಂಡೆ ತಾಂಟುದು ಮಾರೆ ಎನ್ನತ್ತು ಯಾನ್ ಉದ್ದಲ್ಲ ನಿನ್ನ ಅದು ಯಾನ್ ಕುದ್ದಲ್ಲ ನಿನ್ನ ಮಂಡೆ ಮೇಂಜಿ ಸೈಕಲ್ ಪೋತು ಮಾರಿ ತುಡ್ಡಾತಿ ನಮ್ಮ ಬೀತಿಗೆ ಇನ್ನೆತ್ತಿ ಸ್ಟಾರ್ಟಿಂಗ್ ಕರೆಕ್ಟಾಗಿ ಬಂದಾಗ ದುಮ್ರ ಪಟ ಇಜ್ಜಿ ತಿಕ್ಕದುನ್ನ ಬಾರ್ದು ಗೈಸ್ ಫೈನಲಿ ಒಂದು ವಿಡಿಯೋ ಐತೆ ಪಂಡ ಮತ್ತೆ ಕಿಂಜ ಬಂಡ ಅನ್ಎಕ್ಸ್ಪೆಕ್ಟೆಡ್ ಅದು ಬೈದಿನಿ ವಿಡಿಯೋ ಇಷ್ಟ ಲೈಕ್ ಮಲ್ಪಲೆ ಶೇರ್ ಮತ್ತೆ ಮಲ್ಪಚ್ಚಿ ಲೈಕ್ ಮಲ್ಪಲೆ ಯಾವ ನನ್ನ ಆತು ವಿಡಿಯೋ ಮಲ್ಪರೆ ಟ್ರೈ ಮಲ್ಪ ಹೆಂಗಲ್ಲ ವಿಡಿಯೋ ಅಲ್ಪರೆ ಒಂಜಿ ಗಾಡಿ ಬೈತಂಡು ರಡ್ ಗಾಡಿ ಬೈತನು ಒಂಜಿ ಗ್ಲಾನ್ಸ್ ಉಂಡು ಒಂಜಿ ಉಂಡು ನಾನು ಮೆರ್ನೊಂಜಿ ಮಲ್ಲ ಒಂದು ಬೈತನು ಟ್ರಕ್ ಬೈತನು ಇಂಥ ಗಾಡಿಲಿ ತೊಂದರೆ ಐತಿ ಟ್ರಕ್ ಮತ್ತೆ ಪೋಡಿ ನಾನು ವ್ಲಾಗಕ್ಕೆ ನಮ್ಮ ದೂರ ಮಲ್ಲ ಒಂದೇ ಕ್ಲೇ ಮತ ಗುಜರಾತ್ ಮತ್ತೆ ಪೋಪಣತ ಸೊ ಬೈ ಹೊಸ ಗಾಡಿ ಓಡಿಸೋ ಡ್ರೈವರ್ ಬೇಕಾದಲ್ಲಿ ಸಂಪರ್ಕಿಸಿ ಈ ಕಂಪ್ಯೂಟರ್ ಡ್ರೈವಿಂಗ್ ಹೇಳಿ ಪಾಪ ಮೇಲೆ 2000 ಸಂಬಳ ಬರ್ತದೆ ಸೀಟ್ ಬೆಲ್ಟ್ ಹೊಂದೇನೆಂತ ಮೊನ್ನೆ ಕೈದಿಂದ ಬರ್ಬೋದು ಏನ ಸೆನ್ಸರಾ ಲೈಟ್ ಬಿಲ್ ಲೈಟ್ ಫುಲ್ ಲೈಟ್ ಜಿಗ್ಗ ಕಾಪು ಕಾಟ್ಪಾಡಿ ಉಡುಪಿ ಜಿಗ್ಗಾತನೆ ನಮ್ಮ ಊರು ಇವತ್ತು ಲೈಟ್ ಮಾಡಿದ್ರು ಮಾರ ಎಫ್ಎಂ ಉಂಡದಾ ಕರೆಂಟ್ ಬಿಲ್ ಮಾರೆ ಕಾರ್ಲ ಉತ್ಸವ 5 ದಿನ ಪಾಡ್ತೀನಿ ಮೂಲ್ತ 9 ದಿನ ಪಾಡುತ್ತಾರ